ಫ್ರೆಂಡ್ಸ್, ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್. ಇಂಚಲ್ಲರ್ ಮಾತೆಲ್ಲ ಸೌಖ್ಯಲಪ್ಪನೆ ಎನ್ವೆ ಏರ್ಪುರೇನ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ದಿಜಾರ ಸಬ್ಸ್ಕ್ರೈಬ್ ಮಲ್ಪಲೆಪ್ಪನ ಇಂಥ ವೀಡಿಯೋ ನಾನು ಶುರು ಮಲ್ತಂದಿಲ್ಲ. ಇನ್ನು ನಿಕ್ಲೆಗ್ ಕೂಡ ಒಂಜಿ ಗುಡ್ ನ್ಯೂಸ್ ಪಂಡುಂಡು, ಸರ್ಪ್ರೈಸ್ ಉಂಡು. ಎಂಕ್ಲ ಸರ್ಪ್ರೈಸ್ ನಿಕ್ಲೆಗ್ಲ ಸರ್ಪ್ರೈಸ್ ಪೂರ ಪಂಡ ಏನಪ್ಪ ಅಂದ ನಿಕ್ಲೆಗೆ ಬೊಕ್ಕ ಪನ್ಪೇನು ಇತ್ತೆ ಕುಂಟಾರ್ದು ನಾ ಪೂರ ರಾಶಿ ಪಾಡ್ದಿತ್ತೆ. ಮೂಲುಂಡು, ವಾಷಿಂಗ್ ಮಿಷನ್ ಕುಂಟಾರ್ದುಂಡು, ಅರ್ಧ ಸರ್ಫುಡು ಪಾಡ್ದಿತ್ತೆ, ಒಂಜಿ ಕಡೆಟ್ ನುಪ್ಪು ಒಂದುಂಡು ಅಂಚ ಪೂರ ಗಡಿಬಿಡಿಟ್ಟುಲ್ಲೆ ದಾಯ ಪಂದು ನಿಕ್ಲೆಗ್ ಬೊಕ್ಕ ಬಂತು ಇತ್ತೇನೆ ಬೊಡ್ಚಿ ವೀಡಿಯೋ ಶುರುವಾನಾಗನೆ ಪಂಡ ಕೇರ್ಲ ಫುಲ್ ವೀಡಿಯೋ ತೂಪುಜೇರು ಐಕೋಸ್ಕರ ಏನೇನೆ ನನ್ನ ಬೊಕ್ಕನೆ ಪನ್ಕ ಪಂದು ಅಂಚ ನಿಕ್ಲೆಗೆ ಸ್ಪೆಷಲ್ ದಾಲಿಜ್ಜಿ ಕಶ್ಪುಗು ಬಸ್ಸಲೆದ ಕಶ್ಪುಂಡು ಫ್ರಿಜ್ಜಿಡು ದೀತೆ ಅಂಚ ಫ್ರಿಜ್ಜಿಡು ದೆಪ್ಪುಗ ಬಸಳೆ ಬಂತು ತಂಪದೆ ಅದಕ್ಕೋಸ್ಕರ ಬಸಳೆ ಮಲ್ತೇನೆ. ಇನ್ನು ಅರ್ಧ ಪುಕ್ಕು ಹಾಳ ಒಂದು ಜಿಯನ್ನ ಪಪ್ಪು ಪತಾಯಿಗಳು ಮದತ್ತೆ ಪೋಪುನು ತಿನ್ರ ಬಸಳೆದ ಕಶ್ಪುತ ಜಪವೆ ಸರ್ಪು ಪೂರ ಮೂಲ ಕಿಚನ್ದ ಅಲ್ಪ ದೀರು ಬಿಡ್ತೆ ಬಸಳೆದ ಕಶ್ಪು ಫ್ರಿಜ್ಜಿಗೆ ಇರ್ತೇನೆ. ಚೂರು ಚಪ್ಪೆ ಅವಾಡು ಬಂದು ಬೊಕ್ಕ ಬೆಚ್ಚದಿಯಾರುಂಡತೆ ಅಜ್ಜ ನಿಟಲ ಒಂಥರ ಮುಗಲ್ದಲ್ಲೇ ಕೊಂಡತೆ ಮುಗಾಲ್ದಲ್ಲೇ ಬರ್ಸ ಬತ್ತಲೆ ಕಾಪುಂಡು ಬರ್ಸ ಬರ್ಪುಜಿ ಮುರಾನ್ ಬೊಕ್ಕಲಿ ಇನ್ನೊಂದು ಬರ್ಸ ಬರ್ಪುಂಡ ಅಂದ ಅಂಡ ಬರ್ಸ ಬರ್ಪುನ ತೋಜಿ ಜಿಯಾನ ಎದುರ್ದಿಲ್ಲ ಹೋದು ಕುಲ್ದೆ ಅವರು ಆಯನ ಫ್ರೆಂಡ್ ಉಳ್ಳಲ್ಲ ಡ್ಯಾನ್ಸ್ ಆಗಿ ಹೋಗು ಒಂದುಲ್ದೆ ಅಂಚ ಇನ್ನು ಇಲ್ಲಿ ಪೂರ ಒತ್ತಾರೆ ಮಲ್ಪ ಅರ್ಲುಂಡು ಯಾನ ಇನ್ನೊಂದಿಲ್ಲ ಬೊಕ್ಕನೆ ಪೂರ ಒತ್ತಾರೆ ಮಲ್ಪುಗ ಅಂದು ಅಂಚ ಆ ಫ್ರೆಂಡ್ಸ್ ಏನಾದ್ರು ಕುಂಟಾರ್ದು ಏನಾರು ವೀಡಿಯೋ ಶುರು ಮಲ್ಪುಗ ಅಂದ್ಮಲ್ತೇನೆ ಬೊಕ್ಕ ತಿಕ್ಕು ನಿಕ್ಲೆ ಒಕ್ಲೆ 2 ಜನ ಅಂತುಲೆ ಏನ ಮಲ್ತೊಂದುಲ್ಲೇರ ಜಿಯನ್ ಹಾಯ್ ಬನು ಹಾಯ್ ಪನು ಚಿಕ್ಕು ಹಲೋ ಪಂಡ ನಿಕ್ಲೆ ಮಾತೆರೆಗಳು ಸರ್ಪ್ರೈಸ್ ಕೊಟ್ಕ ಅಂಚೆನೆ ಗುಡ್ ನ್ಯೂಸ್ ಪನ್ಕ ಅಂದ ಕೂಡ ಎನ್ನೊರ್ಚಿ ಮೇರ್ನ ದಾದಪ್ಪ ಗಡಿ ಮುರ ನೆಂಚಿ ಕೊರಿಯರಿ ಇನ್ನು ದಾದ ಆದಿಕ್ಕೆ ಒಂದು ಎಂಕ್ಲೆಗಳು ಇನ್ನು ಸರ್ಪ್ರೈಸೇ ಒಂದು ಸರ್ಪ್ರೈಸ್ ಪಂಡ ಪಂದು ಬಿಡ್ಕನ ಆತ ಬೊಕ್ಕ ಪನ್ಕನ ಅಂದು ಗೊತ್ತಿಜಿ ಸುರು ಕೊತ್ತ ಜಪ್ಪಗ ಮೊದಲೇ ಎಂದು ದೂರ ಪೋಂದಿಲ್ಲ ಊರು ಪೋಂದಿಲ್ಲ ಕಾದ ಪಂಡ ಎಂಕಲ್ನ ಮುರಂದ ಟಿಕೆಟ್ ಇತ್ತಲ್ಲ ಅದೇನು ಕ್ಯಾನ್ಸಲ್ ಮಲ್ಪೆ ಇನ್ನಿ ಅಚಾನಕ್ ಪಂಡ ತಾತ್ಕಾಲ್ಡು ಟಿಕೆಟ್ ತಿತ್ತ ಎಂಕುಲು ಅಂಚ ಟಿಕೆಟ್ ತಿಕ್ಕಂಡು ಪೋಪುನು ಬೊಡ್ಚಿ ಇಂದಿತ್ತಂಡು ಪಂಡ ಎನ್ನ ಒಂಜಿ 70% ಈ ಸರ್ತಿ ಬೊಡ್ಚಿ ಪಂದಿತ್ತಂಡು ಪಂಡ ಏನು ಪ್ರೆಗ್ನೆಂಟ್ಲಲ್ಲೇ ಮತ್ತು ಪೂರ ಪೂರ ಬಂಗ ಹಾಕೊಂಡು ಒಂದು ಡಾಕ್ಟರ್ ಮಲ್ಲೆಜ್ಜಿ ಕೋಲಿ ಬಂತೇರು ಅದೆಲ್ಲ ಪ್ರಾಬ್ಲಮ್ ಪೂರ ದಾಲೆಜ್ಜಿ ಕೋಲೆಂದು ಅಲ್ಲ ಟಿಕೆಟ್ ಕ್ಯಾನ್ಸಲ್ ಮಾಡ್ತೈತೆ ಹಿಡ್ದು ಬೊಕ್ಕ ಈ ಜಿಯಾನ್ ಉಂಡೈತೆ ಎನ್ನ ಬೆರಿಯೇ ತಾಗದು ಬಿಡುತ್ತೆ ಮುರಾನ್ ಹಿಡ್ಬೊಕ್ಕ ಕೋಡೆ ಅಂತೂ ಮಸ್ತ್ ಆತಂಡು ಬುಲ್ಪುನು ಊರು ಪೊಪ್ಪೆ ಬಂದು ದಾದ ಪಂಡ ಮಸ್ತ್ ನೆನಪ ಒಂದು ಇತ್ತಂಡು ಮುಖ ಜಿಯನ್ನ ಪೊಪ್ಪಲ ಬಂದಿರು ದಾದ ಪಂಡ ಇತ್ತೆ ಮಂಗೆ ಮಲ್ಪ ಅಂಡ ಸ್ಕೂಲ್ ಶುರುವಾನಾಗ ಊರು ಪೋತುಜಿ ಬಂದು ನಾನು ಸ್ಕೂಲು ಪೋನಾಗ ಕಿರಿಕಿರಿ ಮಲ್ತಂಡೆ ಏನ ಮಲ್ಪುವ ಹಿಡ್ದು ಪೋದು ಬಲ್ಲತ್ತ ಒಂಜು ವಾರದ ಮಟ್ಟಗಂದು ಜಿಯನ್ನ ಪೊಪ್ಪ ಬನ್ನಿ ಎಂಕದಾದ ಪಂಡ ಈ ಸರ್ತಿ ಪೋಪುಂಡಮೇ ಫಸ್ಟಿಗೆ ಪೋಡು ಅಪ್ಪಗೊಂದು ತಿರ್ಗಾರ ಪತ್ತಾರ ಒಂದು ಊರುಡು ಎಡ್ಡೆ ಹಾಕೊಂಡು ಒಂದು ತೆಂಕುಲು ಎಂಚ ಮಣ್ಣ ಮಧ್ಯೋಡು ತಿದ್ದಾಡಿಯ ಪೋದು 10 ದಿನ ಕುಲ್ದು ಪಾರು ಬರೋಡು ಹಾಕೊಂಡು ಅಂಚ ಅದು ಎಂಕಂಚ ಮನಸ್ಸಿತ್ತೀಚಿ ಅಂಡ್ ಈ ಜನ ಕೋಡೆ ಅನ್ನ ಕೊಪ್ಪಳ ಲಡೆ ಪೂರ ಮಲ್ತೆದು ಇನ್ನು ಟಿಕೆಟ್ ಬರೋಡು ಬಂತೆ ಅಂಚದು ಇನ್ನು ಟಿಕೆಟ್ ದೆತ್ತೇರಾರು ಪಂಡ ತಿಕ್ಕೊಂಡು ಇಜ್ಜ ನಾ ಒಂದಿತ್ತಂಡು ಒಕ್ಕ ತಾತ್ಕಾಲ್ಡು ಟಿಕೆಟ್ ದೆತ್ತನು ಚಿಕ್ಕ ಮೂಲುಲ್ಲು ಅದ ಪಂಡ ಅಲ್ಲಮ್ಮ ಕೆಲ್ಸಕ್ಕೆ ಹೋಗ್ತಿರತ್ತೆ ಅಂಚ ಬಯ್ಯ ಮತ್ತು ಮೂಲುಲ್ಲು ಪಂಡ ಏಪಲ ಬರ್ತಿದ್ವಲ್ಲ ಅಲ್ಲಜ್ಜ ಊರು ಹೋಗ್ತೇನೆ ಅನ್ಸದು ಅಂಚ ಇನ್ನು ಮಕ್ಳು 2 ಜನ ಕೆಟ್ಟೆ ಆಯ್ತಂಡು ಅಲ್ಪ ದೊಂಕರ ಬಲ್ಲಿ 2 ಜನ ಈ ಥರ ರಾಸಿಕೊಂಡು ದೀತೈತೆ ನೆಟ್ಟು ಒಂತೊಂತೆ ಅಂದು ದೀದು ಬಿಡ್ಕ ಅಂದು ಎನ್ನ ಮಗೆ ಸುರುಕೆ ಒಂದು ಸೂಟ್ ಕೇಸ್ ಆಯನ ಗೊಬ್ಬುನ ದೀತೆ ತುಲೆ ಮಕ್ಕಳೇನು ತುಲೆ ಮುದ್ದು ಪ್ಯಾಕಿಂಗ್ ಕುಂತದು ಎಂಚಲ ವೀಡಿಯೋದ ಪೂರ ಮಲ್ಕೊಳಕ್ಕೆ ನೋಡಿ ಎಲ್ಲ ಪಾತ್ರೆ ಹೌದು ಒಂದು ಸೂಟ್ ಕೇಸ್ ಹೆಚ್ಚ ಮಲ್ಲದಾದ ಬಿರಿಯಾನಿ ಸೂಟ್ ಕೇಸ್ ಒಂದು ಜೋರು ಪೋನಾಗ ಜಿಯಾನಗ್ ಇದಾದ ಪಂಡ ಆಯನಂತೂ ಬೇತೇನೆ ಕ್ಲಿಯರ್ ಆಗ್ತದೆ
ಬೊಕೇನು ನಂಜಿ ಬೇಕೇನು ಕ್ಲಿಯರ್ ಹಾಕೊಂಡು ಈ ಸೈಡ್ ರೆಡ್ ರೆಡ್ ಮುಚ್ಚಿ ತಲಕೊಂಡು ಹೋಗಿದ್ವಿ ಅಲ್ಲಿ ಒಂದು ಜಿಯನ್ನ ಒಂದೊಂಜಿ ಮದಪ್ಪಂದೆ ದೀರುಡು ಬಂದಾಯನ ಮಸ್ತ್ ಫೇವ್ರೇಟ್ ಆಗಿ ಅದಕ್ಕೋಸ್ಕರ ಒಂದು ದೀಯ ಒಂದು 3 ಪಾಡ್ಲೆಕ್ಕೆ ಉಂದಾಲ ಪಂಡ ಸಿಕ್ಕಿ ಆಯ್ತು ಮಸ್ತ್ ತುಂಬಿಡು ಅಂಚ ಆಂಡಲ ಹೊರ ಸೇರ್ಸ ಉಂಡು ಅದು ಮಸ್ತ್ ಇಷ್ಟವು ಅದಕ್ಕೆ ಒಂದೊಂದು ಜಾಗ ದೀಪೆ ಟೀ ಶರ್ಟ್ ಅಂತ ಜಿಯಾ ನಾವು ಅಂಗಿ ಕೊಡುವಾಗ ಮೂಲಿತ್ತನ ಅಲ್ಲ ஒரு அழகுல போறதா அக்கே மத்து வீடியோ ಈ ಹುಷಾರ್ ಬಾಲೆಲ್ಲ ಗೆಲಿಲೆ ಸೆಟ್ ಬರತ ನೋಡ ಓ ನಾವು ಪುರಾಣಿ ಕೊಲೆ ಅಂಜತ್ ಒಂದು ಸೈಟ್ ಮಂತ ಕೊರು ಎಂಚ ಇಂಚ ಪಟ್ಟೊಂದು ಪೂರ ಕೊಡು ಅಂತ ವೆರಿ ಈ ಸತಿ ಪೂರ ಕೋಣ ಕೊಡಿ ಹಾಕೊಂಡು ಪೂರ ಆಡ್ ಆಡ್ ஒரு ஸ்லீவ் தாங்கி பார்த்தோங்க அப்படியானே உந்து உந்து ఒక్క పాడిస్ పంపినట్టు ఉండు பார்த்தோங்க ಪತ್ತು ಜಿಂಡ ನೆಟ ಇತ್ತು ಗಾದ ಬಂಡಿ ತಾಳು ಉಳ್ಳದು ಗೊಬ್ಬರ ಅದಕ್ಕೋಸ್ಕರ ಅಲೆಗಲ ಪೊರುಜಿಯಾನ ಉಂಟು ಅಲೆ ಪಾದು ಕೊಡ್ತಾರೆ ನೈಟ್ ಡ್ರೆಸ್ ತಗೊಂಡೆ ನೈಟ್ ಡ್ರೆಸ್ ತಗೋಕ್ಕಾಗಿ ಇಲ್ಲ ಹಾಡು ಇಂಚೆ ಇಂಚೆ ಪ್ಯಾಕ್ ಮಾಡ್ತೀನಿ ಅದೇ ಬಂಡ ಮಸ್ತ್ ಜಾಗಲ ಗುರಿ ಮುಂದೆ ಪ್ಯಾಕಿಂಗ್ ಲೇಟ್ ಆಗ್ಬೋದು ಊರಿಗೆ ಹೋಗ್ಕೊಂಡು ಬಂದು ಏತು ಖುಷಿ ಆಗ್ತದೆ ಅದಕ್ಕೆ ಬೇಜಾರಲ್ಲ ಹಾಕೊಂಡು ದಾದ ಪಂಡಿನ ಪ್ಯಾಕಿಂಗ್ ಇದಾಡ್ದು ಅವಳ ಒಂದು ತುಂಬ ನಮಗೆ ಗೊತ್ತಿತ್ತಲ್ಲ ಒಂದು ಪೂರ ತುಂಬ ನಮ್ಮ ಪ್ಯಾಕಿಂಗ್ ಕೂಡ ಮಾಡ್ಬಾರಾಗ್ತದೆ ಇಂಚ ಇತ್ತೆ ಯಾಕೆ ಇದಾಡೋದಿಲ್ಲದು ತುಂಬ ಇತ್ತು ಮನದಾನಿಗೆ ಇಂಚೆ ಇರ್ತದೆ ಮಸ್ತ್ ಬಂಗ ದಾದ ಪಂಡ ಪ್ಯಾಕಿಂಗ್ ಮಾಡ್ಕೊಡು ಇದಾಡೋಡು ಅಂಚೆ ಕೂಡ ಇತ್ತು ಹತ್ರ ಬಂಗ ಹಾಕೋಡು ನನ್ನ ದಾದ ಮಾಡ್ಕೊಡು ನಮ್ಮ ಮಗದ ಹತ್ರ ಬಿದಾಡ್ನ ದಜ್ಜಿಯಾನ ಊರಿಗೆ ಹೋಗ್ಬೇಕಾಯ್ತು ಕಿಶೆತ್ತ ಪ್ಯಾಂಟ್ ಬೋರ್ಡಿಂದ ಹಾಕೊಂಡು ಈ ಸೆಟೆ ಪೂರ ಕಿಶೆತ್ತನೆ ಪ್ಯಾಂಟ್ ಹಾಕೊಂಡೆ ಒಂದು ಆಯ್ದು ಈ ಸತಿ ಡ್ಯಾನ್ಸ್ ಇತ್ತಲ್ಲ ಸ್ಕೂಲ್ ಇತ್ತಲ್ಲ ಪ್ರೋಗ್ರಾಮು ಅಪ್ಪ ಅದಿತ್ತು ನಾನು ಇಲ್ಲ ಕತ್ತೊಳ್ಳೆ ದಾದ ಕಂಡ ಹೂವು ಗಂಡಲ್ಲ ಹಾಡೋರು ಯಾಕ ಅಂದೆ ಆಲ ಮಮ್ಮಿನಲ್ಲ ಫೋನ್ ಬತ್ತನು ಅಂಚದು ಇಂಕುಲು ಫೋನ್ ಪಾತಿರೊಂದುಲ್ಲ ದಾದ ಬಂಡ ಮಸ್ತಿ ಪ್ರಮಲ್ ತೊಂದಿಜ್ಜೇರ ತಂದು ಈ ಜಿಯಲ್ಲ ಪೋದ ಅಲ್ಪ ಕುಲ್ವೆ ಬೊಕ್ಕ ಅಲ್ಲ ಮೂಲ ಬರ್ಪೋಲು ಬೊಕ್ಕೇನ ಪಂಡಿ ನಂಗೆ ಪ್ಯಾಕಿಂಗ್ ಪ್ರಮಲ್ ಪುನೇರ್ದ ಹತ್ರ ಫೋನ್ ಮಲ್ತನು ಮಸ್ತಿ ಪ್ರಮಲ್ ತೊಂದಿಜ್ಜೇರ ತಂದು ಐಕಿ ಇಜ್ಜಿ ಪಂಡೆ ಬೊಕ್ಕೇನ ಪಂಡ ಆಕಲ್ನಾತೆಗೆ ಗೊಬ್ಬರ ಆತನ ಮೊಬೈಲ್ ಪೂರ ತೂಂದಿತ್ತೇರು ಬೊಕ್ಕ ಎಲ್ಲ ಪಂದಿತ್ತೆ ಏನ ಬೇಗ ಪ್ಯಾಕಿಂಗ್ ಆಯ್ಬೊಕ್ಕ ನಿಕ್ಲು ಪೂರ ಜೆಪ್ಪೋಡು ಉಂದು ಅಂಚ ಕೇನೊಂದು ಇತ್ತೇರು ಪಂಡ ಆತು ಮಸ್ತಿ ಮಂದು ನಿಂತಿಜೇರು ಒಂಜಿಲೆ ಕೊಡೆ ಇಂಕ ಎಡ್ಡೆಲ್ಲ ಅಂಡಿ ಇಜ್ಜಿನ ಜಿಯನ್ ಗೊತ್ತುಂಡು ನಿಕ್ಲೆಗ ಪ್ಯಾಕಿಂಗ್ ಮಲ್ಪನಾಗ ಐತ ಮೇಲ್ಡ್ ಪೀರಿಯಲ್ ನೋವು ಪೂರ ಒಂಜಿ ಒಂಜಿ ಗಂಟೆಡ್ ಆಪುನ ಪ್ಯಾಕಿಂಗ್ ಇತ್ತದನ್ನ 2 ಗಂಟೆಡ್ ಆತು ಇನ್ನು ಇಂಕ ಆತು ಪಂಗ ಕೊರ್ಜೆ ಅಂಚ ಪಕ್ಕ ಪೂರ ಪ್ಯಾಕಿಂಗ್ ಮಲ್ತದು ದಿಯ ಎಂಪ್ಲಿ ನಾಂಡಿ ಪ್ಯಾಕಿಂಗ್ ಏನದಿಯೋಡು ಅಲ್ಲಿ ಗೊತ್ತಾ ಒಂದಿತ್ತು ಏಟ್ ಆಪುನ ಆತು ದೀತೆ ಇಲ್ಲ ಪಂಡ ಡ್ರೆಸ್ ಕಮ್ಮಿ ಆಪುನಂದ ಅವನಿಲ್ಲ ಮತ್ತೆ ಪಾರ್ಟಿ ಆರ್ಡರ್ ಇಟ್ಟು ಡ್ರೆಸ್ ಮಾಡ್ಕೊಂಡಿಲ್ಲ ಒಂದು ಆಪುನ ತಜ್ಜಿ ಒಂದು ಬುದ್ಧಿ ಆಗುತ್ತದೆ ನನಗೆ ಗೊತ್ತಿದೆ ಅಂಕ ಹೌದು ಯಾವ ಗುಚ್ಚೆ ಸರಿ ಆಪುನ ಪ್ಯಾಂಟ್ ಅವು ಅಲ್ಲಿ ಪತ್ತದ ಮಿತ್ತು ಬತ್ತ ಚೂರು ಇದು ದೀನೆ ಪ್ಯಾಂಟಲ್ಲಿ ಕುದ್ದಿಯಾಯಿ ಜಿನ್ನ ಅವಡದ ನಲ್ಲ ಪ್ಯಾಕಿಂಗ್ ಪೂರಾಂಡ್ ದಾದ ಪಂಡ ಒಂದು ಸೂಟ್ ಕೇಸ್ ಕೊನೊಂಡ ಟೆನ್ಷನ್ ಕೂಚಿದ ಒಂದು ಮಸ್ತ್ ಮಲ್ಲ ಸೂಟ್ ಕೇಸ್ 2 ಜನ ತಲ ಆರಾಮ್ಸೆ ಒಂದು ತಿಂಗಳು ಹೋಗ್ಕೊಂಡೆ ಅನ್ನೋದೇನೆ ಪತ್ತ ಒಂದು ಪೋಪೆದನ
ಅಂಡಿತ್ತೆ ಒಂತೆ ದಿನ ಪೋಪು ನೀರ್ದ ರಾತ್ ಮಲ್ಲ ಬುಡ್ಚಿದ್ದೆ ನೀವು ತೂಲಿ ಬೀತೆಲ್ಲ ಸುತ್ತೇಸಿಡೆ ಪೂರ ಜಿಂಜೆಡೆ ಒಂದು ಪೂರ ಕೊನ ಒಂದಿತ್ತು నేను ಪೂರ ದೆತ್ತೆ ಜಿಯನ್ ಒಂಜಿ 4 ಪ್ಯಾಂಟ್ ಬೊಕ್ಕ ಐತು ಬೋಡ್ತನ 4 ಅಂಗಿ ಬೊಕ್ಕ ಇಲ್ಲಡ್ ಬಾಡ್ರು ಒಂಜಿ 2-3 ಜಾಸ್ತಿ ಬರ್ತೊಂಡೆ ಪಂಡ ಬೋರ್ಡ್ ಹಾಪನತೆ ಬಡ್ಸ ಪೂರ ಇತ್ತಂಡ ಉಂಗಲ್ಲ ಒಂಜಿ ಅಂಚಾದ್ ಆಯನ ಒಂಜಿ 4 ಜಾಸ್ತಿ ಬರ್ತೊಂಡೆ ಬೊಕ್ಕ ನಮಕ್ ದಾಲ್ ಬಿಚ್ಚದಾಲ್ ಬೋರ್ಡ್ ದಿಜ್ಜಿ ಬೊಕ್ಕ ನಮ್ಮ ಊರು ಪೋಂಡ ಮೆದ್ದಿನತ್ತೇನೆಲ್ಲ ಪಾಡೋನಲ್ಲಿ ಅಂಚ ಕಮ್ಮಿ ಅಂಡಲ್ಲ ಅಂದು ದಾದ ಬಂಡೆಂಗೆ ಈ ಸರ್ತಿ ಅಂಗಿ ಓ ಪತ್ತೊಂಡ್ರಲ್ಲ ಧೈರ್ಯ ಬರ ನಿಜ ಅರ್ಧಗರ್ಧ ಜೀನ್ಸ್ ಟಾಪ್ ಪ್ಯಾಂಟ್ ಪೂರ ಬುಡ್ದು ಪೋಂದಿಲ್ಲ ಅಂಚಾದ್ ಪಂಡ ಐತೆ ಪಾಡ್ಲಿಕ್ಕೆ ಇಜ್ಜೈತೆ ಅಂಚ ಬೊಕ್ಕೊಂಜಿನ ಪಂಡ ಕಟ್ಟು ಟಾಪ್ ಹೆಚ್ಚ ಏನ ಪೂರ ಟೈಟ್ ಇಪ್ಪು ನಿರ್ದಾತ್ರ ಪಟ್ಟಂಗೆ ಹೋದ್ರೆ ಪ್ರಯೋಜನ ಇಪ್ಪುಜಿ ಅಂಚ ಮುಕ್ಳಿಂದ ಜನ ಈ ಸರ್ತಿ ಬೆಟ್ಟಿನ ಮಗತು ಪಾಡ್ನೆ ಏನ ಅಲ್ಪನು ಮಕ್ಕಳೇ ಖುಷಿ ಆಕಲ್ ಮೂಲೆ ಪ್ಯಾಕಿಂಗ್ ಮಾಡ್ಕೊಂಡು ಬಿಸಿ ಇಲ್ಲ ಆಯ್ತಾ ಅಂಚ ನೂ ಕೊಡ್ಚಿ ಜಿಯನು ಇಪ್ಪಡ ಅಲ್ಪನೆ ಫ್ರೆಂಡ್ಸ್ ಏನಾದ್ರು ಒಂದು ನೆನಪು ತೆಗ್ತದೆ ಕ್ಲೀನ್ ಮಾಡ್ತವೆ ನಾಡು ಪ್ಯಾಕಿಂಗ್ ನನ್ನ ಪ್ಯಾಕಿಂಗ್ದ ಕೆಲಸ ಬರೋದಲ್ಲ ನನ್ನ ಪ್ಯಾಕಿಂಗ್ ಅದು ಅರ್ಧ ಗಂಟೆ ಜಿತ್ತ ಮಧ್ಯಾಹ್ನ ಜಿಪ್ಪು ಮತ್ತು ಅಂಚ ಒಂದು ಕಿಂಚು ಜಿಪ್ಪು ಗಂಡೆ ನೀರು ಪೂರ ಜಿಂಜಡಿ ಇರುತ್ತೆ ಕುಂಟು ಕಟ್ಟೆ ಏದಾದ ಬಂಡ ನೀರು ಗೋಡಾಪುನತೆ ಅಂಚ ಹತ್ತಿರ ನೀರು ಜಿಂಜಡಿ ಅದಕ್ಕೆ ಒಂದೊಂದು ಪೂರ ದುಪ್ಪದೆ ಜಿಂಜಡಿ ಅಂಚ ನೀರು ಕಿತ್ಕೊಂಡು ನೀರಂದು ಜಿಯಲ್ಲ ಇತ್ತೆಲ್ಲ ಕೇಳಿ ಜಿಟ್ಟದು ಅಂಚ ಪ್ಯಾಕಿಂಗ್ ಮಾಡ್ತದೆ ಸುಟ್ಕೇಸ್ ಅಂಚ ಬರೀಟದಿಯೆ ಬೊಕ್ಕದ ಬ್ಯಾಗ್ಲೇನು ಪೂರ ಪಾಲ್ತದೆ ಎತ್ತು ಪಾರ್ತೆ ಅಂತ ಪಂಡ ಕುಂಟು ಐಟೈತು ಪೂರ ಪಾದಿತ್ತೆ ಅಂತ ಇಟ್ಕೋಸ್ಕರ ಐಟೈತು ಪೂರ ಮಿತ್ತು ಪಾಡು ಹಾಕೊಂಡು ಇದನ್ನ ಬಣ್ಣ ಕೂಡ ಧೂಳು ಬರ್ತದೆ ಕೂಡ ಇಲ್ಲಿಗೆ ಬಣ್ಣ ಅಂಚ ಇಲ್ಲು ಪೂರ ಒತ್ತರ ಮಾಡ್ತಾರೆ ಪೂರ ಕ್ಲೀನ್ ಮಾಡ್ಕೊಂಡು ಹೊರಗಲಿಕ್ಕೆ ಅಂಚ ಇನ್ನಿತ್ತ ಈತೆ ವೀಡಿಯೋ ನನಗೆ ಚಹಾ ಮಾಡ್ತೆ ಚಹಾ ಪರ್ಕೊಂಡು ಚಹಾ ಕರಿಬೇಕು ಶಕ್ತಿ ಬರ್ತಿಲ್ಲತ್ತೆ ಅಂಚ ಕೆಲಸ ಮಾಡ್ತಾರ ಟಿಫಿನ್ ನಾಡ್ದಿಚ್ಚಿ ಟಿಫಿನ್ ನಾಡೋಡು ಟಿಫಿನ್ ಡೆಕೋಟಿಯೋಡು ಅಂಚ ನಾನು ಒಂದು ನೆನಪ ನಮ್ಮಲ್ಪೆಂಡ ಹಾಡು ಹೋಗ್ಕೊಂಡು ಟಿಫಿನ್ ಅವೆಲ್ಲ ಮಾಡೋದು ಹೋಗ್ಕೊಂಡು ಇದಕ್ಕೋಸ್ಕರ ನನ್ನ ತೂಕ ನನ್ನ ಕೆಲಸದಾಗ ನಪ್ಪಗ ವೀಡಿಯೋ ಮಲ್ಪೆ ಇನ್ನು ಒಂದೇ ವೀಡಿಯೋ ಮಲ್ತೇನೆ ಏರ್ಪುರ ಹೋಗ್ಕೊಂಡು ನಾನು ಪಂಡೇನ ಕಂತಿಜೇನ ಗೊತ್ತಿದ್ವಿ ಎಲ್ಲರ ವೀಡಿಯೋ ಅನ್ಸ್ಲೆ ಕಂತಿಜೇನ ಎಲ್ಲರ ವೀಡಿಯೋ ತಂತೆ ಬೊಕ್ಕ ಮಾತೆರೆಗ್ಲ ಬಾಯ್ ತಂತೇನೆ ಇಡೀ ಹೆಚ್ಚು ಪಾತೆರಾದಿದೆ ಅಂತ ವೀಡಿಯೋಡು ಖುಷಿ ಇಟ್ಟಿಲ್ಲ ಬೊಕ್ಕ ಅರ್ಜೆಂಟ್ ಲಾಂಡತ್ತೆ ಅಂಚಾದೆ ಮಾತೆರೆಗ್ಲ ಬಾಯ್